ಮಾತಿರೆಗ್ಲಾ ಎಂಚಲ್ಲ ವೆಲ್ಕಮ್ ದ ಚಾನಲ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಸ್ಮಿತಾಸ್ ಲೈಫ್ ಸ್ಟೈಲ್ ಸ್ಮಿತಾ ಲೈಫ್ ಸ್ಟೈಲ್ ಎರಡು ಮೂರು ದಿನ ಒಂದು ಸಾರಿ ಬೊಕ್ಕ ಎರಡು ಮೂರು ದಿನ ನಾನು ವೀಡಿಯೋ ಪಾಡ್ತಿದ್ದೆ ಇನ್ನಕ್ಕೆ 4 ದಿನ ನೀ ಪಾಡುವೆ 3 ದಿನ ಪಾಡ್ತಿದ್ದೆ ಅದೇ ಪಂಡ ನಾನು ಅಮ್ಮನಿಲ್ಲ ಪೋದಿತ್ತೆ ಅವು ವೀಡಿಯೋ ಪೂರ ಪಾಡ್ದಿತ್ತೇನೆ ಅಮ್ಮನಿಲ್ಲ ಪೋದಿತ್ತೆ ಅಂಚಾದಲ್ಲಿ ಬಿಜಿ ಇತ್ತು ಒಂಚೂರು ವೀಡಿಯೋ ಪೂರ ಪಾಡ್ರೆ ಆಯ್ತು ಕೋಡೆ ಅನ್ನು ಇಂಚು ಬತ್ತೆ ಏನು ಇಲ್ಲ ಬತ್ತೆ ಅಂಚಾದ ಇನಿ ನಾನು ವೀಡಿಯೋ ಮಲ್ತದು ಪಾಡ್ನಿ ಅದು ಪೂರ ಫಂಕ್ಷನ್ ಇತ್ತಲ್ಲ ಅಂಚಾದ ಅಂಚ ವೀಡಿಯೋ ಪೂರ ಎತ್ತದು ಪೂರ ಪಾಡ್ರೆ ಆಯ್ಜಿ ಈತ ಸಮಯಡು ಒಂದೇ ಫಸ್ಟ್ ಯೂಟ್ಯೂಬ್ ವೀಡಿಯೋ ದಿನಾಲ ಪಾಡೊಂದಿತ್ತೆ ಇತ್ತೆ ಒಂದು 2 ದಿನ ಪರ ಪಾಡ್ನ ಬೇಡ್ಬೇಕ ಏನು 3 ದಿನ ಬ್ರೇಕ್ ಕೊಡ್ತೀನಿ ಇಜ್ಜಾನೆ ಒಂದೇ ಫಸ್ಟ್ ಟೈಮು ಪಕ್ಕ ಏನ ಪಂಡ ಗಂಟೆ ಇಂಚ 5 ಗಂಟೆ ಆಡು ಚಾ ಪೂರ ಪಾರ್ದು ಇನ್ನು ಕುಳ್ಳಿ ಕೈಪು ಇನ್ನೇಂಕ್ಲೆಗ್ ಟೊಮೆಟೊ ಸಾರ್ಲ ಬೊಕ್ಕ ಮಲ್ಲ ಬೆಂಗುಡೆ ಫ್ರೈ ಮೀನು ಫ್ರೈ ಬಂಗುಡೆ ಮೀನು ಫ್ರೈ ಮುಂದೆ ಆಯ್ತಾ ಮಸಾಲೆದ ಏನು ವೀಡಿಯೋ ಇನ್ನು ಮಾಡುವೆ ತೂಲೆ ಸುಮಾರು ವೆರೈಟಿ ಮಸಾಲೆ ಅಲ್ಪೇರು ಒಂಜಿ ರಡ್ಡತ್ತು ಒಂಜಿ ಮಸಾಲೆನೇ ಅತ್ತು ಸುಮಾರು ನಮ್ಮದು ಎತ್ತು ನಮ್ಮದು ವೀಡಿಯೋ ಮಸಾಲೆ ಮೇಲೆ ನಿಂತಿತ್ತೇನ ಆಯ್ತು ಏನು ಕೆಲವು ಪಾಡೋದಿಲ್ಲನ ಐತೆ ಇನಿ ಒಂದು ಟೈಮ್ ದ ಪಾಡ್ದೆ ಅವಳ ಬಾರ್ ಲಾಯ್ಕ ಮಸ್ತ್ ಪರಿಮಳ ಹಾಕೊಂಡು ಬಾರ್ ಸಖತ್ತು ಅಂಚ ಅವು ಟ್ರೈ ಮಲ್ತೂಲೆ ಲಾಯ್ಕ್ ಹಾಕೊಂಡು ಅವು ಮುಂದೆ ಮಸಾಲೆ ಮಾತ್ರ ಪೂರ ಮೀನುಗಳು ಹಾಕೊಂಡು ಅವು ಬೂತಾಯಿಗಳು ಹಾಕೊಂಡು ಐಟು ಒಂಚು ಬೂತಾಯಿ ಇರ್ತದೆ ಏನು ಮಲ್ಗಿಲಿಟ್ಟು ಮಲ್ಲ ಬೂತಾಯಿ ತಿನ್ನೋದಿಲ್ಲ ಹೊಸ ಮ್ಯಾಂಡ್ ಮತ್ತೆ ಬೂತಾಯಿ ತಿಕ್ಕೊಳೋದು ಕಾತೊಂದಿಲ್ಲೇನು ಐತೆ ಅವು ಫ್ರೈತ ಮಸಾಲೆನು ಮಲ್ತುತೂಲೆ ಅಂಚನೆ ಇಂಚಾತ ನಾನು ಪನ್ನೆ ಇಂಕ್ ಪಂಡ ಲಾಯ್ಕ್ ಹಾಕೊಂಡು ಟೇಸ್ಟ್ಲ ಲಾಯ್ಕ್ ಉಪ್ಪುಡು ಪರಿಮಳ ಹಾಕೊಂಡು ಮೀನ್ಕಾಯಿನಾಗ ಪರಿಮಳ ಹಾಕೊಂಡು ಬರಿತಿಲ್ಲದಕ್ಲೆಲ್ಲ ಪರಿಮಳ ಹಾಕೊಂಡು ಇತ್ತೆ ತೂದ್ಬಲೆ ಎಲ್ಲದ ವೀಡಿಯೋ ತಿಕ್ಕುವೇನ ಅದ ಮುಟ್ಟ ಮಾತಿರಲ್ಲ ಬಾಯ್ಟ ಯಾನಿತ್ತೆ ತುಲೆ ನೆಟ್ಟು ಇರುವ ಮುಂಚೆ ಉಂಡು ಕೆಂಪು ಒಂದಿತ್ತ ಪೂರ ತೊಟ್ಟುಗೆತ್ತದು ಫ್ರೈ ಮಸಾಲೆ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಜಾಸ್ತಿ ಮಲ್ತನಲ್ಲ ಅವು ಜಾಸ್ತಿ ಬೊಕ್ಕ ಫ್ರೈ ಮಲ್ಪನಾಗ ಅವು ಮಸಾಲೆ ಏನು ಪಾಡೋನಲ್ಲಿ ಇದೆಂತಲೇ ನೆಟ್ಟು ಇರುವ ಮುಂಚೆ ಇದು ತೊಂದೆ ನೆಟ್ಟು ಫುಲ್ಲು ಕೆಂಪು ಕಲರ್ ಬಾರ್ಲಾಯ್ ಕಾಪುಂಡು ನೆಕ್ಕಿತ್ತೆ 7 ಮೇಸಲು ಬೆಳ್ಳುಳ್ಳಿ ಪಾಡ್ದೆ ಅವೇಳು ಬೊಕ್ಕ ಫುಲ್ಲು ಶುಂಠಿಗೆ ಪಾಡ್ದೆ ಬೊಕ್ಕ ನೆಕ್ಕಿತುಲೆ ಹಂಗೆ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ದ್ಯಾ ಪಂಡ ಖಾರ ಜಾಸ್ತಿ ಯಾವ ಜೈಕ್ ಮಲ್ಲ ಮೀನಿಗೆ ಒಂದು ಕೆಂಪು ಮುಂಚಿದ ಅದಕ್ಕೋಸ್ಕರ ಕಾಯಿ ಮುಂಚಿ ಪಂಡ ಬಾರಿ ಲಾಯ್ ಖಾರಲ ಬರ್ಪುಂಡು ಕೆಂಪು ಮುಂಚಿ ಬಾದ ಕಲರ್ಲ ಪುಂಡು ಇಟ್ಟು ಇತ್ತುಲೆ ನೆಟ್ಟು ಯಾನು ಅರಿ ಒಂಜಿ ಸ್ಪೂನ್ ಅದು ಮಲ್ಲ ಸ್ಪೂನ್ ಅದು ಅರಿನ ಬೊದ್ಲರದಿದ್ದಿತ್ತೆ ಮತ್ತೆ ಕಡೆನಾಗ ಒಂದು ಕೆಲವರು ಅರಿತ ಪೊಡಿ ಮಾಡುವರು ಅವೇರ್ದು ಅರಿತ ಕಡೆದು ಪಾಡ್ನಲ್ಲ ಹಾಕಪ್ಪುಂಡು ಅರಿತ ಪೊಡಿ ಪಂಡ ಕಲರ್ ಡಿಮ್ ಆಪುಂಡು ಅದಕ್ಕೋಸ್ಕರ ಒಂದು ಕಡೆನಾಗನೇ ಒಂದು ಪಾಂಡ ಕಲರ್ ಲಾಯ್ಕಲ ಅಂಚನೆ ಎಪ್ಪುಂಡು ಕಲರ್ ಡಿಮ್ ಆಪುಜಿ ಕೆಂಪು ಕಲರ್ ಎಪ್ಪುಂಡು ಒಂದು ಪೊಡಿ ಪಂಡ ಒಂಚೂರು ಕಲರ್ ಡಿಮ್ ಆಪುಂಡು ಅದಕ್ಕೋಸ್ಕರ ಏನಿತ್ತೆ ಪೂರ ಏನು ಗ್ರೈಂಡ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಇದುಲೆ ಕಾಯಿ ಮುಂಚಿ ಬಾಡಿಯೇ ಅವೇಡ್ದು ಬೊಕ್ಕ ಕೆಂಪು ಮುಂಚಿ ಬಾಡಿಯೇ ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಇತ್ತೆ ಏನು ನನ್ನ ಗ್ರೈಂಡ್ ಮಲ್ಪರೆ ರೆಡಿ ಮಲ್ಪೆ ಕಾಯಿ ಮುಂಚಿ ಕೆಲವರು ಪಾಡ್ಜೇರು ದ್ಯಾ ಪಂಡ ಒಂದು ಕೆಂಪು ಮುಂಚೆ ಪಾಡ್ನು ಐಟ್ ಜಾಸ್ತಿ ಪನ್ಪಿನದ ಖಾರ ಆಪುಜಿ ಐಕ್ ಕಾಯಿ ಮುಂಚಿ ಪಾಂಡ ಖಾರ ಆಪುಂಡು ಮಲ್ಲ ಐತೆ ಮಲ್ಪುನ ಮೀನು ಮಸ್ತ್ ಬಂಗುಡೆ ಮಸ್ತ್ ಮಲ್ಲ ಉಂಡು ತೋಜಾವೆ ನಿಕ್ಲೆಗ್ ಐತೆ ತುಲೆ ಒಂಜಿ ಸ್ಪೂನ್ ದಾತು ಉಪ್ಪು ಪಾಡುವೆ ಅವೇಡ್ದು ಬೊಕ್ಕ ಮಂಜಲ್ದ ಪುಡಿ ಅರ್ಧ ಸ್ಪೂನ್ ದಾತು ಪಾಡ್ದು ಇತ್ತೆ ಗ್ರೈಂಡ್ ಮಲ್ತ್ಕಂತೆ ತುಲೆ ಈದ್ ಗಟ್ಟಿ ಪೊಡು ತುಲೆ ಒಂದು ತೆಲ್ಪಿಜ್ಜಿ ಒಂದು ಗಟ್ಟಿ ಉಂಡು ನೆಕ್ಕು ಇತ್ತೆ ಪಾಡಿ ಏನು ಒಂಜಿ ಬೌಲು ಪಾಡ್ದಿತ್ತೆ ನೆಟ್ ಬೊಕ ಯಾನು ಪುಳಿತ ನೀರತ್ತೆ ಯಾನು ವಿನಿಗರ್ ಉಂಡು ರಡ್ಡ್ ಕ್ಯಾಪು ಐತನೇ ರಡ್ಡ್ ಕ್ಯಾಪು ಮಿಕ್ಸಿಡ್ ಮಸಾಲೆ ಇತ್ತಿನ ಉಂಡು ಅದಕ್ಕೋಸ್ಕರ ಅವೇ ಮಿಕ್ಸಿದ ಮಸಾಲೆಗೆ ಯಾನು ರಡ್ಡ್ ಕ್ಯಾಪು ನೀರು ಪಾಡ್ದು ತೊರಪುಜಿ ಉಂದೆ ವಿನಿಗರ್ ರಡ್ಡ್ ಕ್ಯಾಪ್ ಪಾಡ್ದು ಅವನ್ ಕ್ಲೀನ್ ಮಲ್ತದು ಐಕ್ ಪಾಡುವೇನು ಇದನ್ನ ಎಕ್ಸ್ಟ್ರಾ ನೀರು ಪಂಡ ತೆಲ್ಪಾಪುಣ ಅದಕ್ಕೋಸ್ಕರ ಈತ ಯಾನು ನೇನು ಪೂರ ಕ್ಲೀನ್ ಮಲ್ತೊಂದು ತುಲೆ ಆ್ಯಂಡ್ ಫುಲ್ ಕ್ಲೀನ್ ಮಲ್ತೊಂದು ಯಾನು ಐಕ್ ಪಾಡೋನ್ವೇನು ಮಸಾಲೆ ಪಾಡೋನೆ ತುಲೆ ನೆಕ್ಕಿ ಯಾವಂಡು ಇದು ಪುಲಿ ಮಸಾಲೆಗೆ ಒಂದು ವಿನಿಗರ್ ಪಾಡ್ನ್ಯ ಇತ್ತೆ ಅನ್ನೆಕ್ ಒಂಜಿ ತೆತ್ತಿನ ಏತು ಮಸಾಲೆ ಎತ್ತನಲ್ಲ ಒಂಜಿ ತೆತ್ತಿ ಪಾಂಡ ಯಾವಂಡು ಒಂಜಿ ತೆತ್ತಿ
ಪಾಡ್ದು ಒಂದೇನು ಲಾಯ್ಕ್ ಮಲ್ತದು ಏನು ಬೀಟ್ ಮಲ್ಪೆ ಏನು ಫೋಕ್ ಸ್ಪೂನು ಇತ್ತಿನೇಟ್ ಬೀಟ್ ಮಲ್ತೊಂದುಲ್ಲೇನು ಐಟ್ ಬೀಟ್ ಮಲ್ತನ ಫುಲ್ಲು ಉಂದಾಪುಂಡು ತೆತ್ತಿ ಪುಡ ಅದು ಫುಲ್ಲು ಐಟ್ ಒರಿಯುಜಿ ಐಕೋಸ್ಕರ ಒಂದೇನಿತ್ತೆ ಏನು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತೊನ್ವೆ ಅಂತುಲೆ ಫುಲ್ಲು ಲಾಯ್ಕ್ ಮಿಕ್ಸ್ ಆವಡುಂದು ಐತೆ ಏನು ನಿಕ್ಕತುಲೆ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತೊಂದುಲ್ಲೆ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತಾಯ್ಬೇಕು ಇತ್ತೆ ಮೀನ್ದ ಮಸಾಲೆ ಇತ್ತೆ ರೆಡಿ ಆಡು ಒಂದು ಫ್ರೈತ ಮಸಾಲೆ ಫುಲ್ಲು ರೆಡಿ ಆಡು ಇತ್ತೆ ಏನು ಅವು ಮೀನಿಗೆ ಏನು ಎಂಚ ಮೀನು ಮಲ್ತದೆ ಎಂಚ ಪಾಡುಂಡು ಪಂದ್ಲ ಪನ್ಪೇನು ತುಲೆ ಸಣ್ಣ ಆತನು ಫುಲ್ ಒಂದಿತ್ತೆ ರೆಡಿ ಆಡು ಒಂದು ಏನಿತ್ತೆ ಸೈಡ್ ಹಿಡ್ದಿಪ್ಪೆ ಮೂಲ್ತುಲೆ ಮೀನು ಒಂದು ಮಸ್ತ್ ಮಲ್ಲ ಮೀನು ಒಂದೇನು ಮಿನಿಮಮ್ 4 ಪೀಸ್ ಮಲ್ಪೊಲಿ ಫುಲ್ ಮಲ್ಲ ಇತ್ತನು ಒಂದು ದಪ್ಪ ಇತ್ತನು ಅಂಚದು ಒಂದು ಕೆಂಪು ಮೀನು ಪಾಂಡ ಕೆಂಪು ಮೀನತ್ತು ಕೆಂಪುದ ಮುಂಚಿ ಪಾಂಡ ಅವು ಯಾವ್ಜಿ ಅಂತಲೇ ಒಂದೊಂಜಿ ಮಲ್ಲ ಬೂತ ಇತ್ತು ಬೂತ ಎನ್ನ ಐತೊಟ್ಟಿಗೆ ಪಾಡ್ದು ಸುಮಾರು ಸಮಯ ಅಂತೀನಂದೆ ಐಕೋಸ್ಕರ ಐತೊಟ್ಟಿಗೆ ಪಾಡ್ದೇನು ಮಲ್ತು ಕ್ಲೀನ್ ಮಲ್ತಿಯೇ ತುಲೆ ಫುಲ್ಲು ಕ್ಲೀನ್ ಮಲ್ತದಿ ಒಂದೇನಿತ್ತೆ ಮೀನು ಇಂಚೆ ಕಟ್ ಮಲ್ಪೋಡು ಮಿಡ್ಲ್ ಕಟ್ ಮಲ್ತೊಂಡ ಕೆಲವೇರು ಏನು ಮಲ್ಪಿದೆ ಕಟ್ ಮಲ್ಪುಜೇರು ಅವು ಉಲಾಯ್ಡ್ ಫುಲ್ ಒಯ್ತೊನುಜ್ಜಿ ಐಕ್ ಕಟ್ ಮಲ್ತೊಂದು ಉಲಾಯ್ಡ್ ಫುಲ್ ಮಸಾಲೆ ಏನು ಪೂರ ಲಾಯ್ಕ್ ಮಲ್ತದು ಒಯ್ತೊನುಂಡು ಕಟ್ ಮಲ್ತೊಂಡ ತುಲೆ ಏನು ತೆಲ್ಪಿಜ್ಜಿ ಒಂದು ದಪ್ಪನೆ ಉಂಡು ದಪ್ಪನೆ ಎಪ್ಪೊಡು ಫ್ರೈ ಮಸಾಲೆ ಮಾಡ್ನಾಗ ಒಂದೇನು ಏನಿತ್ತೆ ರೆಂಕವೆ ಅನ್ನಿಕ್ ಮಸಾಲೆನ ಪೂರ ತುಲೆ ಇಂಚ ಓಪನ್ ಮಲ್ತದು ಇಂಚ ಬಗ್ಗಂಡ ಓಪನ್ ಆಪುಂಡು ಐತ ಈಡೆಗ್ ಫುಲ್ಲು ಮಸಾಲೆ ಪಾಡೋಡು ಇಂಚ ಪಾಡ್ದು ಫಸ್ಟ್ ಇಂಚ ಉಲಾಯ್ ಮೇನ್ ಪಾರ್ಸ್ ಪಾಡ್ದಾಯ್ಬೊಕ್ಕ ಸೈಡ್ಗೆ ಒಂಚ ಅಡಿಗೆ ದೀದ್ ಬುಣ್ಣಾಂಡು ಬೊಕ್ಕ ಫುಲ್ಲು ಲಾಸ್ಟ್ಗೆ ಫುಲ್ಲು ಮಿಕ್ಸ್ ಮಲ್ತದು ಬೆರಕೆ ಮಲ್ತುಂಡು ಇತ್ತೆ ಏನು ಅಂಚೆನೆ ಮಲ್ಪೆದುಲೆ ಫಸ್ಟ್ಗೆ ಅಂಚಿ ಇಂಚಿ ಪೂರ ಪಾಡೊಂದು ಅವೇಡ್ ಬೊಕ್ಕ ಉಲಾಯಿ ಒಂಚೂರು ಪಾಡೊಂದು ಸೈಡ್ ದೀವೊಂಡ್ವೇನು ಇತ್ತೆ ಪೂರ ಏನು ಅಂಚ ಮೀನು ಮಸಾಲೆ ತಾಗದೆ ಏನು ದೀಪೇನು ತುಲೆ ಫುಲ್ಲು ಮೀನ ಮಸಾಲೆ ಐತೆ ಮೇಲ್ ಪಾಡ್ದು ಪೂರ ರೆಡಿ ಮಲ್ತದಿ ಒಂದೇನು ಇತ್ತೆ ಏನ ಮಲ್ಪುನ್ ಪಂಡ ಒಯ್ಕು ಪೂರ ತಾಗದಿಜಿ ಐಕ್ ಮಸಾಲೆಗೆ ಎತ್ತದು ಫುಲ್ಲು ತಾಗದು ಆಮೇಲೆ ಮಿಕ್ಸ್ ಮಲ್ತದು ಇಪ್ಪೈತಲೆ ಈ ಒಂದು ಪರ್ಫೆಕ್ಟ್ ಅಂಡು ಮಿಕ್ಸ್ ಮಲ್ತದು ಒಂದೇನೇನು ಒಂತೆ ಪೊರ್ತು ಫ್ರಿಜ್ ಹಿಡ್ದು ಉಡ್ಪೇನು ನೆತ್ತ ತೆತ್ತಿ ಇತ್ತು ಸೈಡ್ಗೆ ಐಕು ಅವೇನು ಸೈಡ್ ಹಿಡ್ದಿತ್ತೆ ಪಂಡ ಮಸ್ತ್ ಮಲ್ಲನೆ ಇತ್ತುಂಡು ಬಂಗುಡೆ ಮಸ್ತ್ ಮಲ್ಲ ಇತ್ತುಂಡು ಐತೆ ತೆತ್ತಿಲ ಹತ್ತತೆ ಮಲ್ಲ ಇತ್ತು ತುಲೆ 4 ಮೀನ್ದ ತೆತ್ತಿ ಒಂಜಿ ಬೌಲ್ ಆತನು ಒಂದು ತುಲೆ ಮಸಾಲೆ ತುಲೆ ಇಂಚರೆಂಗ್ ಕೊಡು ಫುಲ್ಲು ಖಾರ ಎಲ್ಲ ಲಾಯ್ಕ್ ಒಯ್ತೊಂದು ಉಪ್ಪುಂಡು ಬಾರಿ ಲಾಯ್ಕ್ ಲಾಪುಂಡು ಮಸ್ತ್ ಪರಿಮಳ ಅಲ್ಪುಂಡು ಟೇಸ್ಟ್ ಲಾತೆ ಇಪ್ಪುಂಡು ಒಂದಿತ್ತೆ ಏನು 2 ಗಂಟೆ ಫ್ರಿಜ್ ಹಿಡ್ದಿದ್ದುಡ್ಪೆ ಟೈಮ್ ಇಜ್ಜನಿಕ್ಲೆ ಅರ್ಧ ಗಂಟೆ ಎಲ್ಲ ಆಪುಂಡು ಯಾನಿತ್ತೆ ಟೈಮ್ ಇತ್ತು 11 ಗಂಟೆಗೆ ಮೀನು ಮಲ್ತಿತ್ತೆ 1 ಗಂಟೆಗೆ ಒನಸ್ ಮಲ್ಪುಂಡು ಎಂಕುಲು ಅಂಚಾದು ಫ್ರಿಜ್ ಹಿಡ್ದಿದ್ದು ಬಿಡ್ಪೆ ನೀತೇನು ಇತ್ತೆ ಮಲ್ತದು ತುಲೆ ಯಾನ್ ಮೀನ್ ಮಲ್ತದು ಆತನೆನ್ನ ತುಲೆ ಎಂಚಾತನ್ ತುಲೆ ಕಲರ್ಲ ಡಿಮ್ ಆತುಜಿ ಲಾಯ್ಕ್ ಆತನು ಮಸ್ತ್ ಖಾರಲ ಆತನು ಟೇಸ್ಟ್ ಆತನು ನಿಕಲ್ ಹೋಟೆಲ್ ಎಂಚ ತಿನ್ಪರ ಅಂಚನೆ ಆಪುಂಡು ಫ್ರೈತ ಪರಿಮಳ ಲಪ್ಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ತುಲೆ ಯಾನು ಒಂದು ವಿಡಿಯೋ ನಾನು ಇಡೆಗೆ ಏನು ಮಲ್ಪೆ ನಿಕುಲ್ಲ ಟ್ರೈ ಮಲ್ತುಲೆ ಮೀನ್ದ ಮಸಾಲೆನು ಟ್ರೈ ಮಲ್ತುತುಲೆ ಓ ಮೀನುಗ್ಲ ಒಂದು ಮಸಾಲೆ ಲಾಯ್ಕ್ ಆಪುಡು ಆಪುಂಡು ಪೂರೆಕ್ಲ ಈ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ಪೆ ಮಾತೆರೆಗ್ಲ ಬಾಯ್.